ಯಾರು ಚಾಲೆಂಜ್ ಪಾಡ್ಕೊಂಡೊಂದುಲ್ಲ ಇಂಚಿನ ರೆಸಿಪಿ ನಿಕುಲು ಖಂಡಿತವಾಗ್ಲದೊಂದು ಏಪಲ ತಿಂದು ಪೆರೆ ಚಾನ್ಸೇ ಇಜ್ಜಿ ದ್ಯಾಗ ಪಂಡ ಒಂದು ಒಂಥರ ಡಿಫ್ರೆಂಟ್ ಅದು ಟೇಸ್ಟಿ ಅದು ಸ್ಪೈಸಿ ಅದು ಎಡ್ಡೆ ಉಪ್ಪುಂಡು ಸೊ ಹೋಟೆಲ್ ಟೈಪ್ ಉಡೆ ಉಪ್ಪುಂಡು ಇಲ್ಲಡೆ ನಿಕುಲು ಮಂತು ತುಲೆ ತುಲೆ ಬಾರಿ ಶೂಕು ಕಲ್ಲರ್ಲ ಎಂಚ ಬೈದನ್ ತುಲೆ ಬೆಚ್ಚ ಬೆಚ್ಚ ಉಂಡು ಬಾರಿ ಶೋಕು ಉಂಡು ಬೆಚ್ಚ ಬೆಚ್ಚ ಉಂಡು ಉಪ್ಪು ಪುಳಿ ಖಾರ ಅಂತೂ ಸಖತ್ ಸೂಪರ್ ಅದು ಒಯ್ತದನ. ಹೇ ಗಾಯ್ಸ್, ನಮಸ್ತೆ ಮಾತೆಂಚಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಟ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಬಾರಿ ಸಮಯದ ಬಕ್ಕ ಯಾನಿನಿ ಅಟಿಲ್ಕೊನೆಡು ಉಂತದು ವಿಡಿಯೋ ಮಂತಂದುಲ್ಲೆ ಬಾರಿ ಅಪರೂಪ ಆಪುಣತ್ತ ಏನೈತೆ ಬ್ಲಾಗ್. ಬಿಸಿ ಶೆಡ್ಯೂಲ್ ಲೈಫ್ ಟೈಮ್ ಇಜ್ಜಿ ಅಣ್ಣ ಟೈಮ್ ತಿಕ್ನಾಗ ಟುಕ್ ಅಂದ್ರೆ ಎನ್ನ ಒಂಜಿ ವಿಡಿಯೋ ನಿಕ್ಲೆ ಉಂಟು ಇಯರ್ ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಹೆಲ್ಪಿಂಗ್ ದ ಪಾಡ್ದೈತೆ ಅಂಚಾರಿಗೆ ಎಡ್ಡೆ ರೆಸ್ಪಾನ್ಸ್ ಉಂಡು ಮಸ್ತ್ ಜನರಿಗೆ ಹೆಲ್ಪ್ ಮಂತೊಂದುಲ್ಲೇರು ಅಂಚೆನೆ ಒಂಜಿ ಲಾಸ್ಟ್ ಟೈಮ್ ಒಂಜಿ ಎಂಕ್ ಕಾಲ್ ಬರ್ತದಿತ್ತು ಪಿದೇವರದ್ದು US ಇರ್ದು ದಾದಂದು ಪನಗ ಅರ್ನೊಂಜಿ ಪ್ರಾಬ್ಲಮ್ ಪಂಡೇರು ತುಲೆ ಅನ್ ಫಸ್ಟ್ ಆಫ್ ಆಲ್ ಯಾನ್ ಪನ್ಪಿನ್ಯಾನ್ ಕಡಕ್ಕದ ಪನ್ಪಿನ್ಯಾನ್ ನಿಕ್ಲೆ ಬೇಜಾರಣ್ಣನ ಮಲ್ಲೇಜಿ ಒಂಜಿ ನಿಕುಲು ಅರ್ಧ ಗಂಟೆ ನಿಕ್ಲು ಒಂಜಿ ಪ್ರಾಬ್ಲಮ್ ಪನ್ನಗ ಎಂಕುಲು ಒಂಜಿ ಅರ್ಧ ಗಂಟೆ ನಿಕ್ಲೆಗೋಸ್ಕರ ಟೈಮ್ ಮೀಸಲಿಡುವ. ಓಕೆ, ಎಂಕ್ ಈಚ್ ಅಂಡ್ ಎವ್ರಿ ಮಿನಿಟ್ಸ್ ಎಂಕ್ ಪ್ರೆಷಿಯಸ್ ಅದು ಉಪ್ಪುಂಡು ದಯಪಂಡ ಎನ್ನ ಬಿಸಿ ಶೆಡ್ಯೂಲ್ ಲೈಫ್ ಎಂಕದಲ್ಲ ಕುಲ್ಲುದು ಒಂದು ಅನ್ಪುನತ್ತಿ ರಡಮೂಜಿ ಕಡೆಟಿ ಬೇನೊಂದುಲ್ಲ ಎನ್ನನೆ ಸ್ವಂತ. ಓಕೆ, ಸೊ ಎಂಕ್ ಟೈಮ್ ಉಪ್ಪುಜಿ ನಿಕುಲು ಈ ತುದ್ದ ಕತೆಯನ್ನು ಪಾತೆರ್ದು ಐಡ್ದಕ ಎನ್ನೊಂಡತ ನಿಕುಲು ಕಾಲ್ ಮಂತ್ ಪಾತೆ ನಾನು ಪ್ರತಿ ಸಲ ಪನ್ಪೆ ಎನ್ನ ಸ್ವಿಚ್ ಬೋರ್ಡ್ ಹೀಲಿಂಗ್ ಕೊಡು ಚಾರ್ಜ್ ಉಂಡು ಅವದಲ್ಲ ಫ್ರೀ ಸೊಲ್ಯೂಷನ್ ಅತ್ತು. ಓಕೆ, ನಿಕುಲು ಪಿದೇವರೊಡ್ದು ಆತ್ ಬಂಗಡು ಡೈರೆಕ್ಟ್ ನಂಬರ್ ಕಾಲ್ ಮಂತದ ಪಾತಿರೋದು ಬಕ್ಕ ಎನ್ನ ನಮ್ಗೆ ಅಪ್ರಿಷಿಯೇಟ್ ಮಂಪಿರು ಇರ್ನ ಡಾನ್ಸ್ ಎಡ್ಡೆ ಹಾಕೊಂಡು ಮೇಡಮ್ ಎಂಕಲ್ನ ಇಡೀ ಫ್ಯಾಮಿಲಿ ಇರ್ನ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡ್ದ ಇರ್ನ ಕೆಲಪುರ ಟೆಕ್ನಿಕ್ ಅಂತೂ ಅಂಚೆ ಇಂಚ ಪುರ ಪಂಡ ನಿಕ್ಲೆಗ್ ಒಂಜಿ ಎಕ್ಸ್ಪ್ಲೇನ್ ಮಂತ್ ಪನೋಡಾಂಡಲ್ಲ ಆ ಒಂಜಿ ಸ್ವಿಚ್ ವರ್ಡ್ಸ್ ಪನೋಡಾಂಡಲ್ಲ ಆಯ್ತಾ ವಾ ಟೈಪ್ ಮೆಥಡ್ ಪೂರ ಪಂದ್ ಕೊರೋಡಾಂಡಲ್ಲ ಒಂಜಿ ಹಾಫ್ ಆನ್ ಅವರ್ ಟೈಮ್ ಪೋಪುಡಿ ಈತದ ಕತೆ ಪಾತಿರ್ದು ಐದಾಗ ಚಾರ್ಜ್ ಇದ ಪನ್ನಾಗ ಯಾನೆನ್ನ ಬೊಡಿದಿರ ಕೇಂದ್ರ ಪನ್ಪೆ ಅಪ್ಪಗ ಬೊಡಿದಿರ ಕೇಂದ್ರ ನಿಕುಲ್ ಕಾಲ್ ಮನ್ಪುನತ್ತ ಎಂಕ್ ಯಾನ ಅವಿನ್ ಕೇಂದ್ರ ನಿಕಲ್ಡ ಬೊಡಿದಿರ ಕಾಲ್ ಮಂತದತ್ತ ಚಾರ್ಜ್ ದ ಪನ್ನಗ ದಾಯಗ ಅವು ನಿಕಲ್ಡ ಬೊಡಿದಿರ ಕೇಂದ್ರ ಪನ್ಪೆ ಅಂದ್ ಪನ್ಪಿನಿ. ಸೊ ಎನ್ನ ಟೈಮ್ ವೇಸ್ಟ್ ಮನ್ಪೋಚ್. ಓಕೆ, ಹೊಸ ಹೊಸತ್ತು ಯೂಟ್ಯೂಬ್ ಕಂಟೆಂಟ್ ಕ್ರಿಯೇಟರ್ ನಕಲ್ ಬರೋದಿಲ್ಲೇರು ನೆಟ್ ಈತೀತ್ ರಾಸಿ ಬರ್ಕೊಂಡು ತುಲೆ ಅವು ಅಕ್ಲಿಗೆ ಗೊತ್ತು ವಿಡಿಯೋ ಮನ್ಪೋಡು ವಿಡಿಯೋ ಎಡಿಟಿಂಗ್ ಮನ್ಪೋಡು ಮೊಕ್ಲ ಬಕವಾಸ್ ಕಮೆಂಟ್ಸ್ ಕೇಳೋಡು ಒಂದು ಪೂರ ಫೇಸ್ ಮಂತಿನ ಒಂಜಿ ರಿಯಲ್ ಅದು ಯೋಧ ಅಂದ್ ಮನ್ಪೆಂತ ಅಂಚ ಪೂರ ಟೈಪ್ದ ಜನಕುಲ ನೆಟ್ ದಿಕ್ಕಿರು ಎಡ್ಡೆ ಅಂತಿನಕುಲ ದಿಕ್ಕಿರು ಹಾಳು ದಾಕುಲ ಜನಕುಲು ದಿಕ್ಕಿರು ನಿಕ್ಲು ಎಡ್ಡೆ ಮಂತನಲ್ಲ ನಿಕ್ಲೇನು ಪುತ ಪುತ ಅಂದ್ ಪನ್ಪೇರು ಹಾಳು ಮಂತನಲ್ಲ ಪನ್ಪೇರು. ಸೊ ಜನಕಲ್ನ ಪಾತಿರೋದು ಕೆಬಿಕೊರ್ರ ಇಜ್ಜಿ ಎಂಕ್ ಕಂಟೆಂಟ್ ಬಡಿತು ನಾನು ಯಾನ ರಿಯಾಕ್ಷನ್ ಕೊಡ್ಪೇರು ದೇವಣ್ಣ ಎಂಕ್ ಅವ್ ಕಂಟೆಂಟ್ ಟೆನ್ಷನ್ ಮನ್ಪುನ ಒಂದು ಎನ್ನ ವ್ಯಕ್ತಿತ್ವ ಅತ್ತ ಟೆನ್ಷನ್ ಮಂತು ನಾನು ಯಾನು ಮನಿ ಪಂದೆ ಪೂರ ಸೋಷಿಯಲ್ ಮೀಡಿಯಾ ಬಂದ್ ಮಂತದ್ದು ಕುಲ್ತ್ವೆ. ಓಕೆ, ಎಂಕ್ಲೆಗ್ ಒಂದೇ ಒಂಜಿ ಕಂಟೆಂಟ್ ಎಂಕ್ಲೆಗ್ ಒಂಜಿ ನೆಟ್ ಅಪ್ಪಣ ಒಂಜಿ ಒಂಜಿ ವಿಷಯ ಅಪ್ಪಣದ ಅಪ್ಪಗೆ ಒಂಜಿ ರಿಯಾಕ್ಷನ್ ವಿಡಿಯೋ ಮಂತನ ಎಡ್ಡೆ ವ್ಯೂಸ್ ಹೋಗ್ಕೊಂಡು ಅಂಚ. ಸೊ ಒಂದೇನೊಂಜಿ ಈ ಯೂಟ್ಯೂಬ್ ಅಂಚೆದು ಒಂಜಿ ಪ್ಯಾಷನ್ ಅದಿಲ್ಲ ನಿಕ್ಲ ಬೆನ್ಪುನ ಪಡಿ ಬೇತಿದಿಲ್ಲ. ಓಕೆ, ಕೆಲದಕ್ಲಿಗೆ ರಾತ್ರಿ ಪುಲ್ಲ ಹೊಡಾಂಡ ಎಟ್ಟೆ ಒಂಜಿ ಫೇಸ್ ರೆಕಗ್ನೈಸ್ ಆದಿತ್ತು ನಾಡ ಎಟ್ಟೆ ಕಂಟೆಂಟ್ ಇತ್ತು ನಾಡ ರಾತ್ರಿ ಪುಲ್ಲ ಆಪಿನತ್ತಲ್ಲ ಯಾಕಲು ಫೇಮಸ್ ಆಪಿನುಂಡು ಕೆಲದಕ್ಲು ಪಾಪ ಇದೇ ಒಂಜಿ ಎಡ್ಡೆ ವಿಡಿಯೋ ಮಂತು ನಾಡಲ್ಲ ಹಾರ್ಡ್ ವರ್ಕ್ ಮನ್ಪೇರಿ ಅನ್ ಮಸ್ತ್ ಜನತ ಎನ್ನ ಪಾಪ ಕ್ಲೈಂಟ್ಸ್ ನಕುಲ ಯೂಟ್ಯೂಬರ್ ನಕಲು ಉಳ್ಳೇರು ಮಸ್ತ್ ಹಾರ್ಡ್ ವರ್ಕ್ ಮನ್ಪೇರಿ ಪೂರ ಗಿವ್ ಅಪ್ ಮನ್ಪುಚಿ ನಿಕುಲು ಮನ್ಪನ ಕನ್ಸಿಸ್ಟೆನ್ಸಿ ಮಂತೊಂದೆ ಪೋಲೆ ಪನ್ನೀರ್ ಹಾಪುಜಿ ವ್ಯೂಸ್ ಏಪ ಸಡನ್ ರೇಸ್ ಒಂದು ಪನ್ನೀರ್ ಹಾಪುಜಿ ಬೊಕ ಪ್ರತಿ ಸಲ ಪೋದು ಬೇತಕ ನಮ್ಮ ವಿಡಿಯೋ ಪೋದು ನಟ್ಟೋಚಿ ಪ್ಲೀಸ್ ಎಂಕ್ಲೆ ಸಪೋರ್ಟ್ ಮನ್ಪುಲೆಂದು ನಿಕಲ್ನ ಕಂಟೆಂಟ್ ಎಡ್ಡೆತ್ತು ನಾಡ ನಿಕಲ್ನ ಟ್ಯಾಲೆಂಟ್ ಎಡ್ಡೆತ್ತು ನಾಡ ನಿಕಲ್ನ ದದಾಣಲು ಒಂಜಿ ಎಕ್ಸ್ಟ್ರಾ ಆರ್ಡಿನರಿ ಇತ್ತು ನಾಡ ಜನಕುಲು ಖಂಡಿತವಾಗ್ಲ ನಿಕ್ಲೇನು ಒಂದು ನಿಕಲ್ನ ವಿಡಿಯೋಗು ಸಬ್ಸ್ಕ್ರೈಬ್ ಲೈಕ್ ಮನ್ಪೇರು ಅಂಚೆನೆ ಸಬ್ಸ್ಕ್ರೈಬ್ಲ ಮನ್ಪೇರು. ಓಕೆ, ಸೊ ಏರೆಗ್ಲ ರಿಕ್ವೆಸ್ಟ್ ಮನ್ಪುಚಿ ಬೇತಕ ಕಂಟೆಂಟ್ ಕ್ರಿಯೇಟರ್ ನಕ್ಲೆಂಕ ಪೋದು ಎಂಕ್ಲೆಂಕ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸಪೋರ್ಟ್ ಮನ್ಪುಲೆ ಒಂದು ಅಕ್ಲೆಗ್ ಇಷ್ಟ ಇತ್ತು ನಾಡ ಖಂಡಿತವಾಗ್ಲೂ ಪನ್ಪೇರು ಇತ್ತೆ ಯಾನ್ ಒಂಜಿ ಪಂಪನ ಲೈವ್ ಬತ್ತನ ಪನ್ಪೇನು ದಯಗಂದು ಪನ್ನಗ ಮಸ್ತ್ ಜನ ಇಟ್ಟು ಕೇನೊಂದು ಪೇರಂಡ. ಸೊ ಯಾನ್ ಪನ್ಪಿ ನಿಕ್ಲೆಗೆ ಬೆನಿಫಿಟ್ ಬೋಡಿತು ನಾನು ಸಬ್ಸ್ಕ್ರೈಬ್ ಮನ್ಪುಲೇನು ಸಬ್ಸ್ಕ್ರೈಬ್ ಮನ್ಪುನಿಟ್ಟು ದಾಲ ಮುಕ್ಲೆ ಕಾಸು ಬೋಪುಜಿ ಆಣದ ಜನಕ್ಲಿಗೆ ಒಂಜಿ ಉಳ್ಳಾಯಿಡು ನಂಜಿ ಒಂಜಿ ಬಿಡ್ಪುಜಿ ಗೊತ್ತಂಡ ಏಪ ನಂಜಿ ಬಿಡ್ದು ಎಡ್ಡೆ ಮನಸ್ಸು ಸಪೋರ್ಟ್ ಮನ್ಪೇರು ಖಂಡಿತವಾದ ಅಕುಲ್ಲ ಎಡ್ಡೆ ಹಾಪೇರು. ಓಕೆ, ಜಾಯಿನ್ ಬಟನ್ ನಂಚೆ ನೆಟ್ಟು ಜಾಯಿನ್ ಬಟನ್ ಉಂಡು ಜಾಯಿನ್ ಬಟನ್ ಪಂಡ ನೆಟ್ಟು ದಾದ ಗೊತ್ತುನ ಸಪೋಸ್ ನಿಕುಲು ಜಾಯಿನ್ ಬಟನ್ ನಿಕುಲು ಆ ಒಂಜಿ ಬಟನ್ ಅನ್ನು ಒತ್ತುನಾಂಡ ನಿಕುಲು ಎನ್ನ ಒಂಜಿ ಚಾನಲ್ ಮೆಂಬರ್ಶಿಪ್ ಆಪರ್. ಸೊ ನಿಕುಲ್ನ ಪ್ರತಿ ಒಂಜಿ ಕಮೆಂಟ್ಸ್ ಲೈಟ್ ಹೈಲೈಟ್ ಹಾಕೊಂಡು ಸ್ಟಾರ್ ಪ್ರತಿ ತಿಂಗಳು ಒಂಜಿ ಕಲ್ಲಡ್ ಉಪ್ಪುಂಡು ಹೈಲೈಟ್ಸ್ ಹಾಕೊಂಡು. ಸೊ
ಫಸ್ಟ್ ದ ಪ್ರಿಫರೆನ್ಸ್ ಯಾನ್ ನಿಕ್ಲೆಗೆ ಕೊರ್ಪೆ ಒಂದು ಜಾಯಿನ್ ಬಟನ್ ಓತುದು ಮೆಂಬರ್ಶಿಪ್ ಲ ಅವಲಿ ನಿಕ್ಲ ಒಂಜಿ ಎನ್ನೊಂಜಿ ಮೆಂಬರ್ಸ್ ಆಪರ್ ಚಾನಲ್ ಒಂಜಿ ಸ್ಪೆಷಲ್ ಮೆಂಬರ್ಸ್ ಆಪರ್ ಓಕೆ ಸೊ ನಿಕ್ಲ ಕ್ವಶ್ಚನ್ ಗೆ ಫಸ್ಟ್ ದ ಪ್ರಿಫರೆನ್ಸ್ ಕೊರೊಲಿ ಅಂಚ ಕೊಂಜಿ ಎನ್ಆರ್ಐ ಕ್ಲೈಂಟ್ ಇತ್ತೀರಿ ಮಸ್ತ್ ಖುಷಿ ಅಂಡ್ ಜನ್ಸಾರು ಸೊ ಆರೊಂಜಿ ಜೂನ್ ಎಂಡದೆ ತೊಂದಿತ್ತೀನಿ ಜೂನ್ ಮೇಡದ ತುಲೆ ಮೂಲ ಸ್ಕ್ರೀನ್ ಶಾಟ್ ಪಾಡುವೆನ ಅರ್ನ ಸೊ ಜಾಬ್ ದೇಕ ಹೈಕ್ ಪ್ರಮೋಷನ್ ಕೇಂದಿತ್ತೇರು ಅರಿಗೊಂದು ಎಡ್ಡೆ ರಿಸಲ್ಟ್ ಬೈದನು ಅರ್ನ ಪೇಷನ್ಸ್ ರಿಯಲಿ ಹ್ಯಾಟ್ಸ್ ಅಪ್ ಮನ್ಪುವೆನು ಕೆಲದಕ್ಕೂ ಒಂಜಿ ವಾರಡೆ ಮೇಡಮ್ ಎಂಕ್ಲೆ ರಿಸಲ್ಟ್ ಬೈಜಿನ ತುಲೆ ಐಟ್ ಸ್ವಿಚ್ ವರ್ಡ್ಸ್ ಚಾಂಟಿಂಗ್ ಮನ್ಪುನಕ್ ಲಂಚಿನೆ ಐಟ್ ಒಂಜಿ ಇಂಚ ಒಂಜಿ ಕುಲ್ಲರ್ ಉಪ್ಪುಂಡು ವಿಜುವಲೈಸ್ ಮನ್ಪೆರಪ್ಪುಂಡು ಇಂಟೆನ್ಷನ್ ಸೆಟ್ ಮನ್ಪೆರಪ್ಪುಂಡು ಅಂಚನ ಮಾತ್ರ ರಪ್ಪ ರಿಸಲ್ಟ್ ಬರ್ಪುಂಡು ಸೊ ಈ ಒಂಜಿ ಅನ್ನೊಂಜಿ ಜನ ಇರ್ತ ಆರು ಏನನ್ನ ಅಕ್ಕಂದಿಲಿಪ್ಪುನು ಸೊ ಅರೆಗೊಂಜಿ 3 months ಪೋಂಡು ಟೈಮ್ ಪೋಂಡು ಆಂಡಲ ರಿಸಲ್ಟ್ ಮಾತ್ರ ಅದ್ಭುತ ಅದೀತನು ಸೊ ಡೈರೆಕ್ಟ್ ಇದೇ ಊರ್ದೆ ಕಾಲ್ ಮಂತೇರು ದಸರಾಗೆ ಬರೋದು ಲೆಕ್ಕ ನಿಕ್ಲು ಫ್ಯಾಮಿಲಿ ಸಮೇತ ತಿಕ್ಕಲಿ ಆನ್ಲೈನ್ ಫ್ಯಾಮಿಲಿ ಸಮೇತ ತಿಕ್ಕು ಎಂದು ಪಂಡೇರು ಸೊ ಒಂದು ಒಂಜಿ ಎಡ್ಡೆ ಒಂಜಿ ಫೀಡ್ಬ್ಯಾಕ್ ಸೊ ಮಸ್ತ್ ಜನ ತೊಂಜಿ ಆ ಒಂಜಿ ಸ್ವಿಚ್ ವರ್ಡ್ ಹೀಲಿಂಗ್ ಕೊಡದೆತ್ತೊಂದು ಇಂಚಿನಕ್ಲ ಅದ್ಭುತ ಎಂಡದೆತ್ತೊಂದು ಆಯ್ಬಕ ಅಂಚಿನ ರಿಸಲ್ಟ್ ಪೂರ ತುಲೆ ಅಲ್ಪ ಯೂಟ್ಯೂಬ್ ಕಮ್ಯುನಿಟಿ ಪೋಸ್ಟರ್ ಪಾಡ್ದೇನು ನಿಕ್ಲಿಗೆ ಕ್ಲೈಂಟ್ ನಕ್ಲ ಫೀಡ್ಬ್ಯಾಕ್ ತೂವಲಿ ಬಕೊಂಜಿ ನಿಕ್ಲ ಒಂಜಿ ಲೈಫ್ ಬ್ಲಾಕೇಜ್ ಇತ್ತು ನನ್ನ ಮನಿ ಬ್ಲಾಕೇಜ್ ಇತ್ತು ನನ್ನ ಅಂಚೆನೆ ಕ್ಲೈಂಟ್ಸ್ ಬರೋಂದಿಜ್ಜು ನನ್ನ ನಿಕ್ಲಿ ಕಸ್ಟಮರ್ಸ್ ಬಿಸ್ನೆಸ್ ಗ್ರೋತ್ಗು ಮನಿ ಫಿನಾನ್ಷಿಯಲಿ ಗ್ರೋತ್ಗು ಅಂಚನೆ ಪ್ರಪೋಸಲ್ ಬಂದಿನಕ್ಲಿಗ್ ಎಂಚಿನ ಪ್ರಾಬ್ಲಮ್ ಸೊಲ್ಯೂಷನ್ ಇತ್ತು ನನ್ನ ಬೋರ್ಡ್ ಇತ್ತು ನಡಲ ಎನಡುಂಡು ಐಕ್ ಚಾರ್ಜಸ್ ಉಂಡು ಮಾತ್ರ ಹೌದಲ್ಲ ಫ್ರೀ ಆಯ್ತು ತುಲಿ ಮೂಲೆ ಸ್ಕ್ರೀನ್ ನಂಬರ್ ಪಾಡ್ಬೇನ ಅಲ್ಪ ಬರ್ತದೆ ಅಂಕ್ ಮೆಸೇಜ್ ಪಾಡೋಲಿ ಆತ ನಾನು ಡೈರೆಕ್ಟ್ ಕಾಲ್ ಮನ್ಪೊಲಿ ಓಲ ಫ್ರೀ ಉಪ್ಪುಜಿ ನಿಕ್ಕು ಒಂಜಿ ಪಾತೆರ್ನಲ್ಲ ಆ ಒಂಜಿ ವಿಷಯ ಒಂಜಿ ಎಲ್ಲಿಯ ಸೆಂಟೆನ್ಸ್ ಒಂಜಿ ಪಲ್ನೆ ಐಕ್ ಒಂಜಿ ಸೊಲ್ಯೂಷನ್ ಯಾನ್ ಕೊಪ್ಪೆ ಓಕೆ ಓಕೆ ತಾ ಎಸ್ ಯಾನಿತೆ ಇನಿ ಒಂಜಿ ಯಾನು ಚಿಕನ್ ಗೀ ರೋಸ್ಟ್ ಮಂತೊಂದುಲ್ಲೇನು ಇನ್ನೊಂಥರ ಡಿಫ್ರೆಂಟ್ ಉಪ್ಪುಂಡು ಈಜಿನ ಏಪಲ ಕೆಲದಕ್ಕೂ ಪೂರ ಪೊಡಿ ಪಾಡ್ದು ಮನ್ಪೇರು ಖಾಲಿ ಒಂಜಿ ಗೀ ಪಾಡ್ದು ಐಕ್ ಒಂಜಿ ಮಸಾಲ ಪೊಡಿ ಪಾಡ್ದು ಬೆರಸದು ಉಪ್ಪಿರುತ್ತ ಇನಿ ಒಂದು ಮಸಾಲೆ ಪಾಡ್ದು ಮಂತೊಂದುಲ್ಲೇನು ಕೆಲದಕ್ಲಿಗೆ ಗೊತ್ತುಪ್ಪ ಕೆಲದಕ್ಲಿಗೆ ಈ ಒಂಜಿ ರೆಸಿಪಿ ಗೊತ್ತುಪ್ಪಂದು ಸೊ ಗೊತ್ತುಪ್ಪ ನಿನಕಲು ಎನ್ನ ಈ ಒಂಜಿ ರೆಸಿಪಿ ನಿಲ್ಲಾಡ್ಲ ಟ್ರೈ ಮನ್ಪುಲಿ ಓಕೆ ಚಲೋ ಇತ್ತೆ ನಾನು ಒಂಜಿ ಅವು ಸ್ಟಾರ್ಟ್ ಮನ್ಪೇನು ಕೋಡೆ ಒಂಜಿನ ಕೋಡೆ ಮಲ್ದಿನ ಒಂಜಿ ಪನ್ಪೇನು ಕೋಡೆಯನ್ನು ಅಡಿಗೆ ಒಂದು ತೌತೆ ಗೊದ್ದೆಲ್ ಮಂತದಿತ್ತೆ ತುಲಿ ಮುಲ್ಪ ಪೂರ ನಿಕ್ಲಿ ತೋಜೊಂದು ಪುತುಲಿ ತೌತೆ ಗೊದ್ದೆಲ್ ಮಲ್ದೆ ಅಂಚಿನಿ ಬಟಾಟೆ ಪದಿಂಗಿ ಗಸಿ ಮಲ್ದೇನು ಬಕ್ಕ ಒಂಜಿ ಕಡ್ಲೆ ಮನಲ್ಲಿ ಸುಕ್ಕ ಮಲ್ದೆ ಅಂಚಿನ ಕೊಟ್ಟಿಗೆ ಮಲ್ದೇನು ಒಂತೆ ಬಂದೊಂಡು ನೆಟ್ಟೆ ತುಲಿ ಒಂತೆ ಬಂದೊಂಡು ಒಂದಿನ ಒಂಚೂರು ಇಡ್ಲಿ ಮನ್ಪೆ ಪಡೋದು ಅಂಚ ಬಕ್ಕೊಂಜಿ ಎಂಕೊಂಜಿ ನೆನಪಂಡದ ಅದು ಗೊತ್ತುನ ಎಂಕಲ ಕುಡ್ಲಾಡ್ ಪುರೋಂಡತ ಬಾರಿ ವೇಟ್ ತುಪ್ಪವೇ ಎಂಕಲ ಕುಡ್ಲಾಡ್ ಉಂಡತ ಉಂಡೆಕ್ ಪೆಲತೆರೆ ತೆಕ್ಕು ಉಣ್ಣತ ಕೊಟ್ಟಿಗೆ ಅಂತ ಪನ್ಪಿನಿ ಓಕೆ ಸೊ ಕೆಲದಕ್ಕಲು ಒಂದೆಕ್ ಗುಂಡ ಅಂತ ಪನ್ಪೇರಿಗೆ ಕೆಲದಕ್ಕಲು ಪನ್ಪಿನಿ ಅನ್ನ ಒಂದೆಟ್ಟು ಇನ್ಸ್ಟಾಗ್ರಾಮ್ ದಿಟ್ಟ ಅವಡು ಫೇಸ್ಬುಕ್ ದಿಟ್ಟ ಅವಡು ಕಮೆಂಟ್ಸ್ ಪನ್ಪಿನಿ ಐಕ್ ಬಾರದೇರೆ ತೆಟ್ಟು ಕೊಟ್ಟಿಗೆ ಪನ್ಪಿನಿ ಪಂಡದು ಓಕೆ ಸೊ ಒಂಜೊಂಜಿ ಊರುಡು ಒಂಜೊಂಜಿ ಟೈಪ್ ಪನ್ಪೇರು ಹಳ್ಳಿಲೆಡು ಪುರ ಒಂದೆಕ್ಕು ಗುಂಡ ಅಂತ ಪನ್ಪೇರು ಎಂಕಲ ಕುಡ್ಲಾಡು ಒಂದೆಟ್ಟು ತುಲೆ ಪೆಲತೆರೆಟ್ಟು ಮಲ್ದಿನಿಕ್ ಒಂದೆಕ್ಕು ಕೊಟ್ಟಿಗೆ ಅಂತ ಪನ್ಪಿನಿ ಓಕೆ ಕೆಲದಕ್ಕಲು ಇತ್ತೆ ಒಂಜೊಂಜಿ ಕುಂದಾಪುರಡ ಅವಡು ಉಡುಪಿಡ ಅವಡು ಒಂಜೊಂಜಿ ತುಳುತ ಅರ್ಥ ಒಪ್ಪುಣತ ಶಬ್ದ ಒಪ್ಪುಣತ ಒಂಥರ ಡಿಫ್ರೆಂಟ್ ಟೈಪ್ ಉಚ್ಚಾರಣೆ ಮಂತ್ ಪನ್ಪೇರು ಓಕೆ ಅಂಚೆನೆ ತೆನಸಗ್ಲ ಅಂಚೆನೆ ಒಂಜೊಂಜಿ ಊರುಡು ಒಂಜೊಂಜಿ ಟೈಪ್ ಪನ್ಪೇರು ಸೊ ಒಂದೇನು ಕುಡ್ಲಾಡ್ ನಮ್ಮ ಒಂದು ಕೊಟ್ಟಿಗೆ ಅಂತ ಪನ್ಪಿನಿ ಒಂದೇ ಮ್ಯಾಟ್ರಿ ಏನೊಂಜಿ ಕಸಿನ್ಗೆ ಪಂಡೇನು ಐ ಕಾಲ್ ಪನ್ಪಿನಿ ಅಂದ್ ನಮ್ಮ ಕುಡ್ಲಾಡ್ ಕೊಟ್ಟಿಗೆ ಅಂದೆ ಪನ್ಪಿನತ್ತ ಪನ್ಪುನಕ್ಲು ಪನೊಂದು ಪೇರು ಅಂಚ ಎಸ್ ದಾದ ಕೊಟ್ಟಿಗೆ ಆತನು ಅಂಚ ಇಂಬ್ಯಾಗ ತೌತೆ ಗೊತ್ತಿಲ್ಲ ತಿನ್ಕ ಅಂತ ಬನ್ನದಿತ್ತೆ ಅಂಚೆ ತೌತೆ ಬಟಾಟೆ ಗಸಿಲುಂಡು ಅಂಚ ಇಂಬೆ ಇಂಜಿ ತೆಲಕ್ಕೆ ಇಂಬೆ ನಂಜಿ ಪನಿಯರ ನೆನಪಣಿ ಇಂಬೆ ಬನ್ನಕ ಕೈತ ಬನ್ನ ನೆನಪಾಡು ಇಂಬೆ ಎಂ.ಕಾಮ್ ಅಂತೊಂದುಲ್ಲೆ ಮುರಣಿ ಜಾಯಿನ್ ಆಯ್ನ ಹತ್ರ ಕಾಲೇಜ್ ಒಂದು ಪನ್ಪುಜಾನ ಜೋಕ್ಲ ಪ್ರೈವೇಸಿ ಅನ್ನು ಸೋಷಿಯಲ್ ಮೀಡಿಯಾಡು ಶೇರ್ ಮನ್ಪೆರ ಆಪುಜಿ ಇಂಬೆ ಎಂ.ಕಾಮ್ ಫಸ್ಟ್ ಇಯರ್ ಇತ್ತೆ ಮುರಣಿ ಅಡ್ಮಿಷನ್ ಆಂಡ್ ಬೊಕ್ಕ ಎಲ್ಲಿಯೇ ಸಬ್ಜೆಕ್ಟ್ ಒಂದು ಮಸ್ತ್ ಜನ ಕೇಳೊಂದಿತ್ತೀರು ಎಲ್ಲಿ ಮಗೆ ಡಿಗ್ರಿ ಫಸ್ಟ್ ಇಯರ್ ಇತ್ತೆ ಜಾಯಿನ್ ಆಗಿ ಮುರಣಿ BCA ದೇತೊಂದೆ ಓಕೆ ಎಸ್ ಜೋಕುಲಂಜಿ ಪಂಡ ಅಂಚ ಒಂದು ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಮನ್ಪುನೆಡ್ದು ಡೈರೆಕ್ಟ್ ಇಂಚೆ ನೆನಪು ಪಂಚಿ 5 ಮಿನಿಟ್ ತುಲೆ ಇಂಚ ಗುದ್ದುದು ಹಿಂಗ್ ಶೀತಲ ಆತನ ಮರ ತರೆ ಫುಲ್ ದುನ್ನ ಅದು ಉನ್ನತ ತರೆ ತಿತ್ತುಬಾಡ್ರ ಅವನಿಚ್ಚಿ ಅಂಚಾತನ
ಕಣ್ಣು ಮೊನೆ ಪೂರ ದತ್ತದ ಶೀತ ಅದು. ಒಂದೇ ಕಬಾಬ್ ಮಾಡ್ಕೊ ಪಂಡದು ಅಂತೆ ಈ ರೋಸ್ಟ್ ಬಿಜ್ಜು ಬ್ರಷ್ ಮಾಡ್ತಾನ ಒಂದು ತೆತ್ತಿಗೋರಿಗೆ ತೆತ್ತಿ ಉಂಡಗುಲ ತೆತ್ತಿಗೋರು ಫ್ರಿಜ್ ತೆತ್ತಿ ಉಂಟು. ಒಂದು ಬೇಸೊಪ್ಪು ಎಡ್ಡೆ ಹಾಕೋಣ ನೆಕ್ಕು ಕಬಾಬ್ ಒಂದೇ ಸೋನು ಬೇಗ ಕುಲ್ಬೇಕು. ಓಕೆನಾ? ಬಕ್ಕ ಇಮ್ಮೆಗ್ ಒರಿಯಗ ಬೋರ್ ಹಾಪಣ ಅನ್ಕೊಂಡು ನಿತ್ತಿ ಏನ ಕ್ಲಾಸ್ಮೇಟ್ ನ ಪ್ಲೇಯರ್ ಲೆಜ್ಜರ್ ಲಾಸ್ಟ್ ಮಿನಿಟ್ ಗುಂಡತ ಇಮ್ಮೆನ ಒಂಜಿ ಕ್ಲಾಸ್ಮೇಟ್ ಇಮ್ಮೆನ ಕ್ಲಾಸ್ಮೇಟ್ ಬತ್ತಿ ಜಾಯ್ನ್ ಆಯಿ ಅಂಚದ ಇಮ್ಮೆಗ್ ಇಮ್ಮೆನ ನನ್ನ ಬೋರ್ ಇಜ್ಜಿ ಮ್ಯಾಗ ಅದೇ ಬಕ್ಕ ಆ ಕಾಲೇಜ್ ಒಂಜಿ 80% ಜೋಕ್ಲೆಗೆ ಪರಿಚಯ ಉಂಡು ಆಕಲು ಇಂಟ್ರೊಡ್ಯೂಸ್ ಮಾಡ್ತದ ಕೊರೊಂದು ಇತ್ತೇರು ಲೆಕ್ಚರರ್ಗೆ ಮೇರೆ ಯೂಟ್ಯೂಬರ್ ಬಣ್ಣದು ಅಂಚದ ಖುಷಿ ಅಂಡ್ ಜೋಕ್ಲೆಗ್ಲೆನ್ನ ಪರಿಚಯ ಉಂಡತ ನಿಮ್ಮೆನ ಕಾಲೇಜಿಗೆ ಆಕಳು ಪೂರ ತೂಪೇರಿಗೆ ನನ್ನ ಚಾನಲ್ ತೂಪೇರಿಗೆ ಕೆಲದಕ್ಕಳು ಇನ್ಸ್ಟಾಗ್ರಾಮ್ ಪೂರ ತೂಪೇರಿಗೆ. ಓಕೆ ಇತ್ತೆ ನನಗೆ ಈ ರೋಸ್ಟ್ ಒಂಜಿ ಎಂಚ ದಾದಪುರ ಇಂಗ್ರೀಡಿಯೆಂಟ್ಸ್ ಪಾಡೋಣ ಪಂದು ಕೊಪ್ಪೇನು ಇತ್ತೆ ಒಂದಿನ ಒಂಜಿ ನೆಟೆ ನಾನು ಒಂಜಿ ಮಸಾಲೆ ಮುಲ್ಪಯ್ಯನು 1 kg ಚಿಕನ್ ದೇತೊಂದೆ ಬಾಯ್ಲರ್ ಇತ್ತೆ ಮ್ಯಾರಿನೇಟ್ ಮಾಡ್ತಾರೆ ಐಕ್ ದಾದಪುರ ಇಂಗ್ರೀಡಿಯೆಂಟ್ಸ್ ಪಾಡುವೆ ತುಲ್ಲೆ ನಿಕುಲು ತುಲ್ಲೆ ಇತ್ತೆ 2 ಸ್ಪೂನು ಚಿಲ್ಲಿ ಪೌಡರ್ ಪಾಡೋದುಲ್ಲೆ ಅರ್ಧ ಕಪ್ ದಾತು ಕರ್ಡ್ ಮೊಸರು ಪಾಡೋದಿಲ್ಲ 1 ಸ್ಪೂನು ಟರ್ಮರಿಕ್ ಪೌಡರ್ 1 ಸ್ಪೂನು ಸಾಲ್ಟ್ ಈತ ಪಾಡಿತ್ತೆ ಬೆರೆಸದೀಕ ಒಂಜಿ ಹಾಫ್ ಅನ್ ಅವರ್ ಉದೇನು ಬೆರೆಸದಿ ಓಡು ಇತ್ತೇನು ಮುಂಚಿನ ಬೆಚ್ಚ ನೀರಿಡು ಒಂದು ಬೊದಲು ರೆದಿತ್ತೇನು ಅಪ್ಪಗ ಟೇಸ್ಟ್ ಒಂದು ಚೆಟ್ಟೆ ಬರ್ತೀನಿ ಪೇಸ್ಟ್ಗೆ ಎನ್ಮ ಉದ್ದ ಮುಂಚಿ ಪಾಡ್ದೇನು ಅಂಚನೆ ಐನು ಕುತ್ತಿ ಮುಂಚಿ ಪಾಡ್ದೆ ಉಂದೊಂತೆ ಬೆಚ್ಚ ನೀರಿಡು ಬೊದಲುಡು ಇತ್ತೆ ಐಕ್ ಪಾಡ್ನಂಚಿನ ಇಂಗ್ರೀಡಿಯೆಂಟ್ಸ್ ಓಪುರ ಅಂದು ಪನ್ಪೇನು 2 ಸ್ಪೂನು ಕೊತ್ತಂಬರಿ 1 ಸ್ಪೂನು ಮೆಂತೆ ಒಂತೆ ಬೆಳ್ಳುಳ್ಳಿ ಒಂದು ಮಸಾಲಾಗ ಪಾಡ್ರೆ 2 ಸ್ಪೂನು ಪೆಪ್ಪರ್ 5 ಲವಂಗ 2 ಸ್ಪೂನು ಜೀರಿಗೆ 1 ಕೆತ್ತೆ 2 ಕಂಡೆ ನೀರುಳ್ಳಿ ಫ್ರೈ ಮಾಡ್ತಾರೆ ಅಂದು ದೀತೆ ಬಕ್ಕ ಬೇಸೊಪ್ಪು ಬಕ್ಕ ಪುಳಿ ಮಸಾಲೆಗೆ ಪಾಡ್ರೆ ಬಕ್ಕ ಒಂತೆ ಕ್ಯಾಶ್ಯೂ ನಟ್ಸ್ ಇತ್ತೆ ತೂಪ ಐತೆ ಇಂಗ್ರೀಡಿಯೆಂಟ್ಸ್ ಪೂರ ಅವೇ ಪೂರ ಪಾಡ್ದು ಅಂತೆ ಫ್ರೈ ಮಾಡ್ತಾರೆ ಅಂಡು ಇತ್ತೆ ಒಂದಕ್ಕೆ ನೀರಿಡು ಬೊದಲು ಪಾದೀತಿನ ಮುಂಚಿ ಪಾಡಿಯೆ 1 ಕಂಡೆ ಬೆಳ್ಳುಳ್ಳಿ ಒಂತೆ ಪುಳಿ ಈತೇನು ಪಾಡ್ದು ಪೇಸ್ಟ್ ಮಾಡ್ಕೊಡಿತ್ತೆ ಒಂತೆ ನೀರು ಪಾಡ್ಗ ಇತ್ತೆಯನ್ನು ಫ್ರೈ ಮಾಡ್ತಾರೆ ತುಪ್ಪನ ಪಾಡೋದಿಲ್ಲ ಕರೆಂಟ್ ಫ್ರೈ ಮಾಡ್ಕೊಡಿತ್ತೆ ಒಂದಕ್ಕೆ ಪಕ್ಕ ನೀರುಳ್ಳಿಲ್ಲ ಪಾಡ ಎರಡು ಒಂದು ಆಪ್ಷನಲ್ ನಿಕ್ಲೆ ಬೋಡಿತಿನ ಕರೆಂಟ್ ಪಾಡೋಲ್ಲ ಈಜಿನ ಅಂಡ ಬಿಡೋಲಿ ಯಾನ್ ಪಾಡೋದಿಲ್ಲ ಮತ್ತೆ ಫ್ಲೇವರ್ ಬರ್ರೆ ಎಡ್ಡೆ ಬರ್ರೆ
ತುಲೆ ಕರೆಂಟ್ ಕಂದು ಬಣ್ಣಕ್ಕೆ ಬರ್ತದೆ ಇದನ್ನು ರಟ್ಟದ ಕಂಡೆ ನೀರುಳ್ಳಿ ಮಾಡೋದಿಲ್ಲ ಇತ್ತೆ ಒಂದು ಫ್ಲೇವರ್ದು ಬೇಸಪ್ ಮಾಡೋದಿಲ್ಲ ಇತ್ತೆ ಮ್ಯಾರಿನೇಟ್ ಮಾಡಿದ್ದೀನ ಚಿಕನ್ ಮಾಡೋದಿಲ್ಲ ತುಲೆ ರುಚಿಗೆ ತಕ್ಕಷ್ಟು ಉಪ್ಪು ಇತ್ತೆ ಪೇಸ್ಟ್ ಮಲ್ದಿನ ಮಸಾಲ ಮಾಡೋದಿಲ್ಲ ಇಲ್ಲಿ ಸರಿ ಮಸಾಲ ಮುಂಚೆ ಕೂಡ ಮನ್ಕೊಡು ಅಂತದಂತೆ ಬೇಯರೆ ದೀಯರೆ ಉಂಟು ನನ್ನ ಮಂತೆ ಕೊಟ್ಟು ಬೇಯರೆ ದೀಕ ಇಲ್ಲಿ ಅನ್ನ ಗೀ ರೋಸ್ಟ್ ರೆಡಿ ಆತನು ಇತ್ತೆ ಅನ್ನೈಕ್ ಕೊತ್ತಂಬರಿ ಸೊಪ್ಪು ಮಾಡೋದಿಲ್ಲ ಮಿಕ್ಕಿದು ಬಾರಿ ಸೊಪ್ಪು ಪರಿಮಳ ಬರೋದುಂಡು ತುಲೆ ಬಾರಿ ಸೊಪ್ಪು ಕಲ್ಲರ್ಲ ಇಂಚ ಬೈದು ತುಲೆ ಬಾರಿ ಸೊಪ್ಪು ಬೈದು ಪರಿಮಳದ ಅಂಚೆನೆ ಉಂಡು ಸೂಪರ್ ಆತನು ಗೀ ರೋಸ್ಟು ಇತ್ತೆ ಅನ್ನೊಂಜಿ ರುಚಿ ಮಂತದ್ದು ನಿಕ್ಲಿಗೆ ತುಪ್ಪ ಬೇಡ ಇಂಚ ಬಂದು ಇಂಚ ಆತಂತುಲೆ ಇತ್ತೆ ಅನ್ನೊಂಜಿ ಟೇಸ್ಟ್ ಮಂತದಲ್ಲ ನಿಕ್ಲಿಗೆ ತುಪ್ಪ ಓಕೆ ನಿಕ್ಕುಲ್ಲ ಈ ರೆಸಿಪಿ ನೊಂಜಿ ಇಲ್ಲ ಟ್ರೈ ಮಂತದ ಪಲ್ನೆ ಎಂಚ ಆತದ ಬಣ್ಣದು ಓಕೆ ಟೇಸ್ಟ್ ಮಂತ್ನೊಂಜಿ ಟೈಮ್ ಎನ್ನೊಂಜಿ ಚೆಫ್ಲ ಬೈದೆ ಜರ್ಜಿ ಬೈದೆ ಬೆಚ್ಚ ಬೆಚ್ಚ ಉಂಟು ಬಾರಿ ಶೋಕ್ ಉಂಟು ಬೆಚ್ಚ ಬೆಚ್ಚ ಉಂಡು ಉಪ್ಪು ಪುಳಿ ಖಾರ ಅಂತೂ ಸಖತ್ ಸೂಪರ್ ಅದು ಒಯ್ತದನ ಬಕ್ಕಲ ಸ್ಪೆಷಲ್ ಪಣ್ಣ ಒಂದು ಮುಂಚಿಡದ ಮುಂಚಿನ ಬೆಚ್ಚ ನೀರು ಪಾಡ್ದು ದೀದಿತ್ತಿನದ ಬಕ್ಕ ಐತಾನೆ ಪೇಸ್ಟ್ ಮಾಡ್ತೀನಿ ಬಕ್ಕ ನೀರುಳ್ಳಿದ ಒಂದೆಟ್ಟು ತುಪ್ಪಡೆ ಬಾಡದು ಕ್ಯಾಶ್ಯೂ ನಟ್ಸ್ ಪಾಡ್ದು ಒಂಥರ ಕೆತ್ತೆ ಲವಂಗ ಪಾಡ್ದು ಡಿಫ್ರೆಂಟ್ ಫ್ಲೇವರ್ ವೈದನು ಏಪಲ ಯಾನು ಗೀ ರೋಸ್ಟದ ಪೌಡರ್ ಪಾಡ್ದೆ ಮಂಗ್ಪುನು ಏಪಲ ಇನ್ನಿ ಒಂಥರ ಡಿಫ್ರೆಂಟ್ ಮಸಾಲೆ ಪಾಡ್ದೆ ಮಂಗ್ತೇನು ಎಟ್ ಸಖತ್ ಸೂಪರ್ ಅದು ಉಂಡು ಭಾರಿ ಶೋಕ್ ಆತನು ಏನೇಪಲ ಹೋಟೆಲ್ ಪೋಣಲ್ಲ ಜಾಸ್ತಿ ಕೇನು ಚಿಕನ್ ಗೀ ರೋಸ್ಟ್ ಕೇನು ಅಂಚ ಇನ್ನು ಇಲ್ಲಡೆ ಮಂತು ತುಯ್ಯನು ಟೇಸ್ಟ್ ಆದುಂಡು ತುಲೆ ಕಲ್ಲರ್ಲ ತುಲೆ ಕಾಂಬಿನೇಷನ್ ಇಂಚ ಬೈದು ತುಲೆ ಕಲ್ಲರ್ ಸಖತ್ ಪುಳಿ ಉಪ್ಪು ಪೂರ ಎಡ್ಡೆ ಬರ್ತದ ಭಾರಿ ಶೋಕ್ ಆತನು ನಿಕ್ಕುಲ್ಲ ಇಲ್ಲ ಬೆಚ್ಚುಂಡು ಪೀಸ್ ದೆಪ್ಪೆರ್ನೆ ಅವನಿಗೆ ಜಾತಿ ಬೆಚ್ಚುಂಡು ಮಸಾಲೆನೆ ಭಾರಿ ಶೋಕ್ ಉಂಡು ಇತ್ಯಾಯ ಎಲ್ಲಿ ಮಗೆ ಟಿವಿ ತಗೊಂಡಿಲ್ಲ ಇತ್ಯಾಯ ಬರ್ತೊಂದು ಬರ್ಪಿ ಕೈ ದೆಕ್ಕುವೆ ಅಂಚ ನಿಕುಲ್ಲ ಇಲ್ಲೊಡಂಗಿ ಟ್ರೈ ಮಂತೂಲೆ ಎಂಚ ಹಾಕೊಂಡು ಪಣ್ಣದು ಅಂಚ ಸೊ ವಿಡಿಯೋ ಇಡಿಗೆ ಎಂಡ್ ಮಂತೊಂದಿಲ್ಲ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡ್ದಾರೆ ಅಕ್ಲೆ ಮಾತಿರಲ್ಲ ಎನ್ನ ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕಲ ಮಾತೇನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಅಂಡ್ ಬಾಯ್.